ಯಾನ್ ಒರಿಯೇ ಸೈಯೋಡು ಒಂಜಿನಾರ ಬಡಿ ಬಂಗಾರ ಯಾನ್ ಒರಿಯೇ ಬಂಗಾರ ಅಯ್ಯೋ ದೇವರೇ, ಒರಿಯೇನೆ ಕೊಡಿಪದಿ ಕೆರಿಯೇರು ರಾಮ ರಾಮ ಒಂಜಿ ಮುಲ್ಪದಿಲ್ಲ ಅಯ್ಯ. ನಿನ್ನ ಮಂಡ್ಯ ದಿನ ಯಾನು ಎಕ್ಕಡೆ ಅಂಚಿತ್ತು ಒಂದಿಲ್ಲ, ಈ ಅಂಚಿತ್ತು ಸುತ್ತುವರೆದಿಲ್ಲ, ಯಾನ್ ಪೂರ ಬೇರೆ ಮಾತಾಡಿಲ್ಲ ಮಂಡ್ಯ ನಾ ಬಂದು ಪೂರ ಎಡವೆ ಮಾತು. ಇದು ಮಾತಾಡ್ತಾನೆ. ಉತ್ತರ ಉತ್ತರ ಮಾತಾಡು. ಬೇರೆ ಮಾತಾಡು. ನಂಗೆಲ್ಲ ಓಕೆ, ಎಡವೆ ಮಾತು. ದೀಲಪ್ಪ. ನನ್ನ ಬೋಟ ನಾಕು ದಿವಾಡ. ಅಂಚ ಕ್ರಮಚ್ಚಿಯ ದೀಲಪ್ಪ. ಅದು ಖಾಲಿ ಬಂಡಾರಿ. ದೀಲಪ್ಪ ಕಾಸು ಕೊಡ್ತಿಲ್ಲ ಪುಣ್ಯಾತ್ಮ ದೀಲ. ಕಾಲು ಬಾತಿ ಏ ಒಂಜಿ ಈ ಜೀತ ಆಯ್ತು ಬೇರೆ. ಮತ್ತೆ ಈ ಮನೆ ಬಿಡುವ ಬಾರಿ ಬಂಗಾರ ಅನ್ಕುಲಗಳ ಬಾರಿ ಸೋ. ಸುಮಾರು ಮಾಡ್ತೀರಿ ಹೆಚ್ಚ ಅಂತ ಇಷ್ಟ ಮಾಡ್ತೀನಿ. ಈ ಕಾರ್ಯಕ್ರಮ ಅಂತಂದು ಹೇಳ್ತೀನಿ, ಒಂಜಿ ಬಾರಿ ಬಂದದ್ದು. ఒక ಬಾ ಏ, ಓ. ನಮ್ಮ ಈಚೆ ಜನ ಸೇರ್ತಾರೆ, ಸೇರಾಕಿದ್ರೆ ಕಷ್ಟ ಸುಖ ಬರ್ತದೆ. ಬೊಕ್ಕ ಕಾರ್ಯಕ್ರಮ ಸುಮಾರು ಏನು ನಿರ್ಮಲ. ನೆನಪಿಲ್ಲ ಬುಗೆ. ಏ ನಿರೂಪಣೆ ಮಾಡ್ತಾರೆ. ನೀವೇನೇನು ಪ್ರಕಾಶ ರಾಜನ್ ಬಂತೆ ನಿನ್ನ ಇದ್ದು ತೋಚ್ ಬರ್ಪುನ ತೋಚು ಮಾರ್ರೆ. ಹೋಗಿ ಹೋದ ಯಾರೋ ಒಬ್ಬರಾಗಿ. ಮಂದಿ ಆಯ್ತು ಬಚ್ಚು ಕಸು ಮಾಡ್ಬೇಕು. ಜನ ತುಳಯ ನನ್ನೆಲ್ಲ ಪಿಜಿನ್ ಸಾಲುವಾಗ ಜನ ಬರುವ ನಂದ. ಮಂದಿ. ಇತ ಪರ್ತುಗಲ ಕಾರ್ಯಕ್ರಮ ಶುರುವಾಯ್ತು, ಗಲಗಲ ಪೂಜೆ ಐತಿಕ ಆಸ್ವಾದ ಅಂತ ಬರೋ ಬಲ್ಲಿ ಪರ್ತುಗಲ ಕಾರ್ಯಕ್ರಮ ಶುರು. ನಮ್ಮೆಟ್ಟು ಏನು ಎಗ್ಗೆ ನಾಳೆ ಬರ್ತಾರೆ. ಮಂಡಿ ಎಡ್ಡೆ ನಾಳೆ ಬರ್ತಾ ಜನ ಉಂಟಾರು ಪೂಜೆದಲ್ಲಿ ಆರು ಬಣ್ಣ ಬಣ್ಣ ಲೆಕ್ಕ ಉಂಟು, ಎಡ್ಡೆ ಬರ್ತಾ ಉಂಟು ನಾಳೆ. ಏ, ಓ ನಾಳೆ ಬಲಿಪು ನಗು ಬಂಗ. ಬೊಕ್ಕ ಎಟ್ಟು ಪಾತ್ರ ನಗು. ಎಡ್ಡೆ ಬರ್ತದೆ. ನಮ್ಮ ಕೇರಳ ಚಿನ್ನ. ಏರ್ಲತ್ತಿ. ಏನು ನಮ್ಮ ನಮಗೆ ಆತ್ಮಹತ್ಯೆ ನಗಲಿ ಇರಲಿ ಇರಲಿ. ಗಜ ಯಾನ ತೆರಿನ ಮಟ್ಟಡಿ ನಮ್ಮ ಕೂಟೋಟು ನಿನ್ನಾತ ನಾಳೆ ಬರ್ತ ಏನು ಈ ದಿನಗೆಪ್ಪುನೇ ನಿನ್ನ ನಾಳೆ ನೀನು ಅಂಗಡಿ ಮಾತ್ರ ಈ ಪಾತ್ರ ನಿನ್ನ ಅಂಗಡಿ ಮಾತ್ರ ಕೆಲವು ಕೊಟ್ಟು ಹೆಚ್ಚು ಅವು ಮೂರ ಬಿಡು ಅವ ಮೂರನೇ ಮೂಜಿ ಮಾರ್ಗ ಇಲ್ಲಿ ಕಟ್ಟ ಜನ ನಿನ್ನ ನಾಳೆ ಗುಣಕ್ಕೆ ಸಾಲ ಮಾಡ್ತದೆ ಕಟ್ಟಿ. ಹಂಗೆ ಸಾಲ ಮಾಡ್ತಾರೆ ಮಂದ ನ್ಯಾಯ ಗೊತ್ತಾ ನಿನ್ನೆ ಆಯ್ಕೆ ಮಾಡ್ತಾರೆ ಕಾರ್ಯಕ್ರಮ ಯಾರು ನಮ್ಮವು. ಎಕ್ಕೆ ಒಡಹಾರ ಏನ ಕೇಂದ್ರ. ಹಂಗೆ. ನಮ್ಮ ಗಾಡಿ ನಮ್ಮನೆ ಕಲ್ಸಲೆ ಓದ್ತಾಗಲ್ಲ ನಮ್ಮನೆ ಸರಿ ಮಾಡ್ತಾರೆ. ಏನು ಕೇಂದ್ರ ಬೊಕ್ಕಕ್ಕೆ ಲಾಭ ಹೆಚ್ಚು. ಇಲ್ಲಿದ್ದ ಕಾರ್ಯಕ್ರಮ ಕೊಡಲ ಲೆಕ್ಕ ಮಾಡಿ ನಡೆದ ಕಾರ್ಯಕ್ರಮ ನೀನು ಪನೆ ಈ ನಾನು ಕಾಸು ಇದು ಇಂಜಿನ ಪಾತ್ರ, ಇಂಜಿನ ಪಾತ್ರ ಅಂತ. ಎಂಚಲ. ಇಂಜಿನಲ್ಲ. ಎಂಚಲ. ಆವಪ್ಪದ ತತ್ತ ನೀರು ಬಂದಡ शुरू कर बे। भाई और बहनों, हमारा देश में आज ನಿನ್ನ ಎಂಚಿನ ಕನ್ನಡಿದ ಉಂಟು ಭಾಷೆ ಹಾಗೂ ಸ್ವಲ್ಪ ಬೋಡ ಕೊಂಚ ಕೊಂಚ ಕೇಂದ್ರದ ಇಂಪೋಡ ಲಕ್ಕರೆ ಬಲ್ಲಿ ಅಟ್ಟ ಜಿಲ್ಲ. ಆವಪ್ಪದ ಪ್ರಿಯಪಟ್ಟ ನಾಟಕಾರ ಸಹೋದರ ಸಹೋದರಿ ಮಾರೆ ಪಕ್ಷ ಹಿಂದಿನ ಪಕ್ಷ. ಅರೆ, ಬಿಜೆಪಿ ಲುಂಗಿ. ಕಾರ್ ಕಪ್ಪು ಜೊಮ್ಮ ಕಾರ್ ತುಳಿ ಬಲ ಇದೆಲ್ಲ ಯಾರು ಹೋಗ ಆಚಾಕು ನಿನಗೆ ಎಂತ ಮರ್ಯಾದೆ ಇಲ್ವ? ಅವರೆಲ್ಲ ದೊಡ್ಡ ದೊಡ್ಡವರು ಕೂತಿದ್ದಾರೆ, ಅವರ ಎದುರಲ್ಲಿ ಕಾಲ ಮೇಲೆ ಕಾಲ ಹಾಕ್ತು ಮಂಗ ಹೇಳ್ರಿ. ನಿರೂಪಣೆ ನಿರೂಪಣೆ. ನೀರು ಬೋಡ ನೀರು ಬೋಡ ಬಿರಾವ್ಗೆ. ನಿರೂಪಣೆ ನಿರೂಪಣೆ. ಉಪ್ಪಾಡು ಮಾರನೇನ. ಅತ್ತಿಯ ಲೆತ್ತು ಬಂಪುನೆ. ಲೆತ್ತು ಮನ್ಪುನೆ ನಿಕ್ ಪಕಿಯಲ್ಲಿ ಲೆತ್ತು ಬನ್ನಿರ ಬರಿಯರ ಸಂಕಟ. ರಾತ್ರಿ ಬಂಡೇರಿ ಬಯ್ಯನ. ಪ್ರಕಾಶ ಗಡಪುನ ಚಕ್ಕು ಪ್ರಕಾಶ ಈಜೆ ಮಾರೆ ಬಲ ಮಾರೆ ಅವು ಮಿತಾರ ನಾವು ಐತೆ ಬಾರಿತೆ ಮಿತಾರಲ್ಲ ಇಂದು ಪಡಿ ಮಿತಾರ ಬಲ. ನಿನ್ನ ತಾಳ್ದಿ. ಲಿಟ್ಟಿ ಕೋದು ಹೋಗಿ ಬಿಜಾಪುರದಲ್ಲಿ ಸಿಕ್ಕಿನಿ. ಬಿಜಾಪುರದ ಚೀಲ ಮಾತಾಡ. ಇನ್ನು ಕೊರಿಯರ್ ಅಂತೇನು ಕೊರಿಯರ್ ಓ ಕೊರಿಯರ್ ಏನ್ ಕೊರಿಯರ್ ಏನ್ ಪ್ರಕಾಶ ಕೊರಿಯರ್ ಇಂದು ಒಂದು ಜಾತ್ರೆ ಐನೋ ಬಾರಿ ಜಾಲ ಬೇಗ ಬೇಗ ಇಂದು ಕಾರ್ಯಕ್ರಮದ ಕಾರ್ಯಕ್ರಮ ಆಗಿ ಇಲ್ಲಿದ್ದೇವೆ. ಎಂಚಿನ ಆತು ಗೊತ್ತಿದೆ ದಯವತ್ತಿನಿ. ಎಂಚಿನ ಬೊಕ ವಂತಿಗೆ ಮಾರ್ರೆ. ಮಂತೆ ಜತ್ತ. ನಿರೂಪಣೆ ಉಂಡು ಬಂಡೆ. ನಿರೂಪಣೆ ನಾಟ್ಯ ಸ್ಪರ್ಧೆ ಮುಲ್ಪ. ಐತೆಲ್ಲ ಕೊಟ್ಟು ಸಭಾ ಕಾರ್ಯಕ್ರಮ ಕಾಸು ಕೊರ್ಪುನಕ್ಲೆನ್ ಕುಲ್ಲದು ಒಂಜಿ ಅಕ್ಲೆನ್ ಮತ್ತೊಂದು ಮಾಡ್ತಾರೆ. ಹೌದಾ? ಹಾ. ಮೂರು ಅಧ್ಯಕ್ಷರು. ಅಧ್ಯಕ್ಷ ಏನ್ ಬೇರೆ ನನ್ನ ಅಧ್ಯಕ್ಷ? ವಾರದಲ್ಲಿನ ಅಧ್ಯಕ್ಷ ಮಾತ್ರ ಎನ್ನ ಭಾವ ಎನ್ನ ಭಾವನ ಅಧ್ಯಕ್ಷ ಮಾತ್ರ ಆರಾಧಿ ಇರುವೆನ ಕಾಸು ಬರ್ಬೋದು ಕಾರ್ಯಕ್ರಮ ಇರ್ನ. ನಮ್ಮ ಯಾರ ಅಧ್ಯಕ್ಷ? ಆರಾಧ್ಯಕ್ಷ ಏನು ಉಪಾಧ್ಯಕ್ಷ? ಏ, ಉಪಾಧ್ಯಕ್ಷರು ಉಂಟಾ? ಎಂಗ್ಲೆಂಡ್ ಮಾತಾಡು. ಒಂದುದಾಯ್ತಾ ಮಾರಿ ಪೂಜೆ? ಮಾರಿ ಬಿಜಾತ್ಮೆ. ಅದು ಅಧ್ಯಕ್ಷ. ಉಪಾಧ್ಯಕ್ಷ, ಖಜಾಂಚಿ ಅವನು ಪ್ರತಿಯೊಂದು ಉಂಟು. ಖಜಾವ್ ಬೇಜಾರು. ಖಜಾವ್ ಬೇಜಾರ್ ಮಾರೆ. ಕಾಸು ಕೆಂಪು ನಾವು ಖಜಾಂಚಿ ಬಂದ. ಖಜಾಂಚ ಶುರು ಮಾಡ್ಬೋದು. ಶುರು. ಸ್ವಾಮಿ ನಿನ್ನ ಪುದಾರಿಗೆ ನಿನ್ನ ಬಂಜ ಉದರಿಂಜ. ಹಿರಣ್ಯಾಕ್ಷತ ಹಿರಣ್ಯಾಕ್ಷ. ಹಿರಣ್ಯಾಗಿ. ಹಿರಣ್ಯಾಕ್ಷ ಹಿರಣ್ಯ. ಹಿರಣ್ಯಾಕ್ಷ ರಕ್ಕಸನ ಬುಧರ್ ಮಾರೆ ಅವನು. ಹೌದಾ? ನಾನು ಅದೇ. ನಿನ್ನ ಹಿರಣ್ಯಾಕ್ಷಿ. ಹಾ. ಹಿರಣ್ಯಾಕ್ಷಿ ಬುಧರ್ ಹೇಳ್ಲಿಕ್ಕೆ. ಅವು ಪಲ್ಲಿ ತಲೆ. ಪಣ್ಣಿ ಕಯಾದು. ಕಯಾದ ಬಿಡದಿ. ಪ್ರಹ್ಲಾದ. ಮಗೆ. ರೂಪಂಗೆ ತ್ರಿಜನ್ಮ ಮೋಕ್ಷ ತೂಯಿನ ಮನದಲ್ಲಿ ನಿನ್ನ ನನ್ನ ಪಂಚಮಿನಿ ದಿನೇರ ಗೊತ್ತಿ ಹಿರಣ್ಯಾಕ್ಷನ್ ಪಂಚಿಗೆ ಇರ್ತನಂತ. ಅವ ಅಪಘಾತ ಕಾಲೊಳತ್ತ ಮರ ಇತ್ತೆ ನಾರಮ್ಮನೆ ಹೇ ಶುರು ಅಂತ. ಸುರ ದೂರ ಚೂರು ನೀನು ದೆಕ್ಕದಿಲ್ಲ ಕಾಣ ಉಪ್ಪಿರಾಟ ದೂರ ಅಂತ ಬರ್ತದೆ. ಸಮ ಟಾಂಗ್ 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 ಟಾಂಗ್. ಕರ್ನೆಟ್ ಟಾಂಗ್ ಮಾಡ್ತದೆ ಮೂಜಾರ ಸಾವಿರ ಎಣ್ಣೆಲೆ ಕೊಡು ಟಾಂಗ್ ಮಾಡ್ದಿರ. ಒಂದು ಹತ್ತು ಕೊಡು. ಹಾ. ಹತ್ತು ಕಿಲೋ ಉಂಟಾ? ಮೂರತ್ತು ಐದು ಹೆಚ್ಚು ಉಂಟಾಯ್ತು. ಎನ್ನ ಸಂಬಳ ಸಂಬಳ ಏತಿ ನಿನ್ನ? 1300. ಏತಿ? 1300. 1300ಕ್ಕೆ ನಾನು ಪತ್ತೊಂದು. ಅದೇನು ಪತ್ತೊಂದು ಬಂತೆ? ಪತ್ತೊಂದು ನಂಬೆ ಹೋಯ್ತೆ ಬರ್ತಾರೆ ಎಂಟ್ಲೆ ಒಂಜಿ ಮುನ್ನೂರು ಎತ್ತ ಬೊಚ್ಚ ಎಂಕಳಿಗೆ ಎಚ್ಚ ಬಂಡ ಎಂಕಳಿಗೆ ಆಜಿ ನೂರು ಸಂಬಳದ ಕೊಡ. ಆಜಿ ಒಂದು ನೂದು. ದಾಳದಿ ಕಂದು. ಆಜಿ ನೂದು ಆವು ಮಾರ್ರೆ. ಗೊತ್ತಿಲ್ಲ. ಬತ್ತು ತಕ್ಕಂಡೆ. 1.5 ಸಾವಿರ ಕೊಡ್ತು ಮರಲೇ ಇದೆ. ಇನ್ನಿತ ಕಾರ್ಯಕ್ರಮ ಮುಲ್ಪ ಈತ ಜನ ಸೇರಿದ ನಂಚಿದನ. ಅಲ್ಲ. ಈ ಎಂಜಿನ ಕೋರ್ದಾಟದ ಸರ್ಬತ್ತದಲ್ಲಿ ಎತ್ಕೊಂಡು ಬೀಜವನ್ನು ಬೇಗ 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 ಮುಖ್ಯ ಬೇಗ ಬಾಪು. ಇಲ್ಲಿ ಸೇರಿದ ನಂಚಿನ ಈ ಮಲ್ಲ ಸಭೆಗೆ ಇಲ್ಲಿ ಬಾರಿ ಬರುವುದಲ್ಲಿ ನಾಟ್ಯ ಕಾರ್ಯಕ್ರಮ ಈ ನಡ ಬರಿ ಉಂಡು ಐನದವರ ಮಾತಾಡಲ ಮತ್ತು ಇಲ್ಲಿ ಸೇರಿದ ನಂತರ ಈ ಬರ್ತಕ್ಕೂ ಮುಲ್ಪ ನಮ್ಮ ಕೋಚನ್ಯ ಮಲ್ಪದ ನಂತರ ಈ ಕಾರ್ಯಕ್ರಮ. ಬೀಸ ಬಂಡ. ಕಂಬಳದ ಕರಿತಿ ಎರುಳ್ಳ ಪೆರವಲ್ಲ ಬೇಗ ಬೇಗ ಬಂದದ್ದು ಮುಖ್ಯ ಅವಳು ಬೀಸ ಅಂತಲ್ಲ. ಇಲ್ಲಿ ಸೇರಿದ ನಂಚಿನ ಸಭಿಕೆರೆ ಇನ್ನಿತೆ ಮುಲ್ಪ ಕಾರ್ಯಕ್ರಮ ನಡಪು ನಂಚಿನ ನಾಟ್ಯ ವೈಭವ ನೆಕ್ ಮುಖ್ಯ ಅತಿಥಿಲು ಆಗಮನ ಮಲ್ಪಡು ಬಣದಿಗೆ ಏನೊಂದಿಲ್ಲ. ಇನ್ನಿತ ಮುಖ್ಯ ಅತಿಥಿಯಾದ ಸತ್ಯನಾಥರತ. ಓಕೆ. ಅದು ಗೊತ್ತಿದ್ದೆ. ಸತ್ಯನಾಥರು ಸಭೆ ಏನೊಂದಿಲ್ಲ. ಮಕ್ಕಳೇ ಬನ್ನಿ ಫಸ್ಟ್ ಸಭೆ ಸೇರುಣಿಗೆ ತಿಕ್ಕು ಮೂಲ ಮೂರು ಜನ ಉಳ್ಳಾರೆ. ಅಕಲೆ ಪುನಃ ಪಿನಾಜು ಮತ್ತು ಮರಳೆ ಏನ್ ಇದ್ದಿಲ್ಲ. ಒಯ್ಯ ಪಿನೋಯ. ಪಿನಾವು. ಜನನೇಯ ಕುಲ್ಲೈನೇಯ. ಇದೇ ಕುಲ್ದಾನೆ ಮತ್ತು ಜ. ತಿರುಗಿಡ. ತಿರುಗಿದೆ. ಓ ಮಂಗನ ಕಿಲ್ಲಿ ಈಗ ಮಂಡ್ಯ ಸಭೆ ಆ! ರಾಮ ರಾಮ ದೇವರೇ ಕಾಡಾನೆ ಲೆಕ್ಕ ಸಭೆ ಉಂಡು ಮಾರ್ರೆ. ಒಂಜಿ ಕುಲ್ಲನೆ ಕುಲ್ಲ. ಅರೆ ಕುಲ್ಲನೆ ತಿಂತಾರೆ. ನನರಿ ಬಿನ್ನೆ ವಿರೂಪಾಕ್ಷರೇನೆ ಕೋಚನೆಲ್ಲ ತುಂಬರಡು ಮುಖ್ಯನದಿಲ್ಲ. ಅಯ್ಯೋ ರಾಮದೇವರೇ. ಜೈಪುರ್ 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 ಬೇರೆ ಬೇರೆ ಬೇರೆ. ಏಳಟ್ಟ ಏಳಟ್ಟ. ಆಜೆ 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 ಆಜೆ. ಎನ್ನ ಒಟ್ಟು ಬಿಟ್ಟ. ಒಟ್ಟು ಗಿಲ್ರಾಜೆ ನನರ್ತಿ ಬಿನ್ನೆದಿ ಶ್ರೀಶಕ್ತಿದ ಅಧ್ಯಕ್ಷೆ. ಶ್ರೀಶಕ್ತಿದ ಅಧ್ಯಕ್ಷ ನಿನ್ನ ನಿಮ್ಮ ನಾಟ್ಯ ಶಿಕ್ಷಕ. ನಾಟ್ಯ ಶಿಕ್ಷಕಿ ಮಾನಸಿಕ ಮೇರೆ. ಮಾಲವಿಕ ಮಾಲವಿಕ. ಮಾಲವಿಕ ಮೇರೆ ಸಭೆಗೆ ಆಗಮನವನ್ನು ಕೊಡುವುದಕ್ಕೆ ಏನಂದಿಲ್ಲ. ನಮ್ಮ ಅಯ್ಯೋ, ಒಂದು ರೂಪಾಯಿ ತಿಂದೆ. ಒಂದು ರೂಪಾಯಿ ತಿಂದೆ. ಓ ಕೋಚ ನಿಮ್ಮ ಒಂಜಾವ. ಓ ಕೋಚ ನಿಕ್ಕದಾದ ಅನ್ಪಿಯ ಇವತ್ತು ಪಂಚಾಯತ್ ಕೂತಿದ್ದಾರೆ ಗೌರವ ಕೊಡು. ಆದ ಗೌರವ. ಇನಿತ ಈತ ಮಲ್ಲ ಒಂಜಿ ಸಭೆ ನಡಪಡುನಂಡ, ಈತ ಮಲ್ಲ ಒಂಜಿ ಕಾರ್ಯಕ್ರಮ ಆವಡುನಂಡ, ನೆತ್ತ ಪಿರಾವುಡು ದೊರಿ ಬೆನ್ನೆಲು ಬಾಗುಲ್ಲೇರಿ ದೂರೆ ತೋಜಿಜ ಓ ಅಲ್ಲಿ ಮಾರ್ಗೋದ ನಡುತ್ತು ಒಂಜಿ ದೊಂದಿ ಬತ್ತು. ದೊಂದುವ ತೈನ ಭೂತ ದೇಶನೆನ್ನ. ಬೊಕ ಎಂಚಿನ ಮಾರ ಎದುರಿಗೊಪ್ಪ. ಐತ ಮಿತ್ತು ಕೊಲ್ಲಿಯ. ಹಾ, ಮೂಲೆ ತೋಜಿ. ಕುಳ್ಳು ಬೆಚ್ಚಾವು. ಬರ್ಚಿ. ಇಚೂರು ಪಿರ ಉತ್ತಾವು ಕುಯ್ಯ ಅಂತ. ಇನಿತ ಈತ ಮಲ್ಲ ಒಂಜಿ ಕಾರ್ಯ ಪಿರ ಉತ್ತು ಒಂಜಿದ ಬೇಡಿಕೆ. ಹಾ, ಪುಗಾರ್ ಕಾಸಾಲ ಬರುದು ಎಂತ ಪುಗಾರ್ ಮಾರ ಏರ್ಲ ಪುಗಾರ್. ಈತ ಈತ ಮಲ್ಲ ಒಂಜಿ ಕಾರ್ಯಕ್ರಮನು ಈತ ಸಂಘಟನೆ ಮಲ್ತದ, ಈತ ಪೊರ್ಲುಡು ಮಲ್ಪಡುದಂಡ ಕಾರಣ ನೆಕ್ ಎಂಕಲ ಕೋಚ್. ಏ ಏ ಏ ಏ ಏ ಈ ಹೋಗಿ ಹಂಚಿದಕ್ಲೆ ತೋಜೋಡ್ಚ ಮಾರ. ಎಂಚಿನ ಅಂತಿದ್ದಾಗಲೇ ತೋ ತೋಚೋಡು ಮಾಡ ಈ ಎರ್ಮೇದ ಕಂಚಿಲ್ಲ ಇವತ್ತು. ಈತ ಮಲ್ಲ ಕಾರ್ಯಕ್ರಮ ಮಲ್ಪಡುದಂಡ ಮಸ್ತ್ ಬಂದ ಬರ್ತದೇರಿ. ಇನ್ನು ಈತ ಜನ ಬರ್ತದ ಸೇರೋಣ ಇಲ್ಲ ಇಲ್ಲಕ್ಕೆ ಪೋತು ನಟ್ಟು ದಕ್ಷಿಣ ತಂದು ಬರ್ತದೇರಿ. ಯಾನ ನಟ್ಟು ನಾಯಕ ತೋಜೋಡು ಮಾರ. ಹಾ. ಕಾರ್ಯಕ್ರಮ ಈತ ಪೊರ್ಪು ನಡಪಡು ಪಂಡಿತ ಈ ಯೋಚನೆ ಮಾಡ್ತೇರಿ. ಇನ್ನು ನಾಟ್ಯ ವೈಭವ ಅವೇನು ಮುಲ್ಪ ಮುಲ್ಪ ಮಲ್ಪಡು ಬಂದು ತೀರ್ಮಾನ ಮಾಡಿರಿ. ಹಾ, ಇನ್ನು ಈ ಕೋಚನ್ನೇ ಆರ್ನ ಆಸನ ಬದುಕುಲೋನು. ಉಪಾಧ್ಯಕ್ಷ ಇರ್ದಾನ ತಿರ್ತು. ಮಿತ್ತುಕೊಂಡು ನಾ ತೀರ್ತುಕೂಡ್ನೆ ತೀರ್ತುಕೊಂಡು ನಾನು ಎಡ್ತ ತೀರ್ತುಕೂಡ್ನೆ. ಕೋಚ ಮೇಲೆ ಕೂರ, ಮೇಲೆ ಕೂರ, ಮೇಲ್ ಕೂರ. ನನ್ನ ದುಮ್ಮದ ಕಾರ್ಯಕ್ರಮ ಬತ್ತನ ಗಣ್ಯ ವ್ಯಕ್ತಿಗಳಿಗೆ ಪೂತಮಾಲೆ ಪಾಡ್ದು ಕೋಚನ್ನೇ ಗೌರವಿಸೋಡು ಬಣ್ಣಕ್ಕೇನೊಂದಿಲ್ಲ. ಇದು ವಾರ ಮುಂದೆ ಓ. ಮಾತೆರಿಗ್ಲ ಪಾಡ್ದಾಂಡ ನನ್ನ ಕಡೆಗೆ ಕೋಚನ್ನಗ ಮಾಂತೆರ್ಲ ಸೇರ್ದು ಪೂತಮಾಲೆ ಪಾಡ್ದು ಗೌರವಿಸೋಡು ಬಣ್ಣದಕ್ಕೇನೊಂದಿಲ್ಲ. ನನ್ನ ಕಡೆಗೆ ಸಾಯಿನಾಥೆಲ್ಲ ಪಾಡೋದಕ್ಕೆ ಪಾಡೋದು. ನನ್ನ ಏನೆಲ್ಲ ಕಾಪುನ ಬೊಡ್ಚಿ ದೆಪ್ಪುಗ ಏರ್ಲ ಬರಿಯರಿ ಜತ್ತ. ಬರಿಯ ರಿಪೇರ್ ಮಾರ್ಯಾರೆ. ಏನು? ವಿಟ್ಲದ ಕೆಲವು ಚವಣಿ ರಿಪೇರ್. ಏರ್ಲ ಬರ ಇಮೆನ್ ತೂಡೇರೆ. ನನ್ನ ದುಂಬುದ ಪಜ್ಜ ಪ್ರಾರ್ಥನೆ ಮಾನವಿಕ ಪುಂಜು ಮೇರೆಗೆ. ಬಂದು ಕೂಡಿದ ಮಿತ್ತಡಿಪ್ಪುನ ಬಿನ್ನೆರೆ ಗುಂಡಡಿಪ್ಪುನ ಬೆಮ್ಮೆರೆ ಇಲ್ಲಲ್ ಜೊತೊಂದಿಪ್ಪುನ ನಮ್ಮೆ. ಇಂದಿನ ಈ ಕಾರ್ಯಕ್ರಮವನ್ನು ನಡೆಸುವರೆ ನಮಗೆ ಅವಕಾಶವನ್ನು ಮಾಡಿಕೊಟ್ಟಂತಹ ಕಾರ್ಯಕ್ರಮದ ವ್ಯವಸ್ಥಾಪಕರಿಗೆ ಅನಂತಾನಂತ ಧನ್ಯವಾದಗಳು. ವೇದಿಕೆಯ ಮೇಲಿರುವಂತಹ ಗಣ್ಯ ವ್ಯಕ್ತಿಗಳಿಗೂ ಧನ್ಯವಾದಗಳು. ಬಂಧುಗಳೇ, ಈಗ ಅಲ್ಲಲ್ಲಿ ದೊಂಡೆ ಬೇನೆ ಇದೆ, ದೊಂಡೆ ಬೇನೆ ಇದೆ ಅಂತ ನೀವು ತಲೆಬಿಸಿ ಮಾಡಿದ್ರೆ ಆಗ್ಲಿಕ್ಕಿಲ್ಲ. ಯಾಕಂತ ಹೇಳಿದ್ರೆ ಕಾಡಿನಲ್ಲಿ ಒಂದು ಸೊಪ್ಪು ಸಿಗ್ತದೆ. ತಂದು ಸೊಪ್ಪನ್ನು ತಂದು ನಿನ್ನ ಆಯನ ತಿಂಗಳಿಗೆ ಅದೆಲ್ಲ ತಲೆ ತುಂಬ ಸುರುಕು ಬತ್ತಲಕ್ಕೆ ಧನ್ಯವಾದ ಯಾರಿಗೆ ಸಭಾ ಕಾರ್ಯಕ್ರಮ ನೀನು ಪ್ರಾರ್ಥನೆ ಮಾಡ್ತಾರೆ ಬನ್ನಿ. ಧನ್ಯವಾದ ಯಾರಿಗೆ ನಮ್ಮೇಲೆ ಬರ್ತೀನಿ ಧನ್ಯವಾದ. ಬೊಕ್ಕ ಹೆಂಗ ಇದು ಮನ್ನ ಒಂದು ಕಾರ್ಯಕ್ರಮ ಮಾಡ್ತಾ ಮಾರ್ರೆ ನಾನು ಮಾಡ್ಬರ್ಬೇಕು ಅಂದ. ಇನಿ ಒಂಜಿ ಈತಮಲ್ಲ ಕಾರ್ಯಕ್ರಮ ಆಪುನ ಬನ್ನಗ ಸಂತೋಷದ ವಿಷಯ ದಯಪಂಡ ಈತಮಲ್ಲ ವೇದಿಕೆ ಒಂಜಿ 30-35 ಸನ್ಮಾನ ಆಂಡ್. 350 ಅಯ್ಯೋ, ಪತ್ತು ಮಾರಾಯ. ಏ, ಶಾಂತಲ. ಶಾಂತಾಲ ಏರ್ ಮಾರಾಯ ಶಾಂತಾಲ. ಬೊಕ್ಕ ಪೊಂಜವೆ ಎಂಕ್ಲೆ ಮಾತ ಅಪವಾದಂದು ಪೊಣ್ಣುನ ಮೇ ಕೈ ಪಾಡ್ದಿರ್ನಿಜ್ಜಿ ಧರ್ಮಕ್ಕೆ ಕಿರಿಕಿರಿ ಮಲ್ತೊಂಜಿ ಪ್ರಾರ್ಥನೆ ಮಲ್ತು ಸೀದಾ ಹೊತ್ತು ಕುಲ್ಲು. ಕೋಚ ಕೂರ. ಪೂರ ಯಾರ? ಈಗ ಮಾಲವಿಕ ಇವರಿಂದ ಪ್ರಾರ್ಥನೆ. ಐನೆಂತ ಮಗನೇ? ಅವೇನೆ ಬದಲಿ. ತಲಕ್ಕೆ. ಅವೇನೆ ಬದಲಿ. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಂಡದಲೆಪ್ಪು ನಕಲು ಬತ್ತೆರಿತ್ತೆಲ ಅಕ್ಕ ಪಂಡದಲೆಪ್ಪು ಬತ್ತೆರಿತ್ತೆಲ ಓ ಭೋಜ ಓ ಭೋಜ. ಪ್ರಾರ್ಥನೆ ಮಾಡಿದ ಮಾನಸಿಕ ಪೊಂಜೋವಿಗೆ ಧನ್ಯವಾದ. ನನ್ನ ದುಂಬುದ ಕಾರ್ಯಕ್ರಮ ಸತ್ಯನಾಥ ರೆಡ್ಡಿ ರೆಡ್ ಪಾತ್ರ. ಓ ಬಿಜಾಪುರದ. ಏನು ಒಂದು ಗದಗ ಗದಗ. ಗದಗದ ಓಲಾವ್. ಹಾ. ನಾನು ಮಾತಾಡಿದ್ದು ಗೊತ್ತಿಜ್ಜತ್ತ ತುಂಬ. ಸತ್ಯನಾಥರಿಗೆ ಬಾಯಿ ಬರ್ತಿದ್ದೆ. ಸ್ವರ ಇಜ್ಜಿಗೆ. ಗೊತ್ತಿದ್ಯಾ? ವಿರೂಪಾಕ್ಷರಿ ಪಾತಿರಂ ಜಡ್ಡೆ ಮನಸ್ಸು ಅಂಡಾರ್ ಶುರು ಮಲ್ತೆಂಡ ಎಲ್ಲ ಎಡ್ಮ ಅಂಡಾರ ಮುಗ್ಗಿಜಿಗೆ ಐನದವರ ನನ್ನ ತುಂಬುದ ಪೊಂಜೋನು ಪಾತ್ರೆ ಬಿಡ್ತೀನಿ ಕಿರ್ಲು ತೆಚ್ಚೋದು. ಮಾತಾಡ್ಲಿಕ್ಕೆ ನಾನು. ಹ್ಮ್, ಈಗ ಆ. ಪುನಃ ನಿನ್ನ ಅಪ್ಪನನ್ನು ಕರಿ, ನಾಗಪ್ಪನನ್ನು ಕರಿ, ನನ್ನನ್ನು ಯಾಕೆ ಕರಿ? ನನ್ನ ಕಡೆತ ತಮ್ಮನ್ನು ಉದ್ದೇಶಿಸಿದ ಪಾತ್ರದಲ್ಲಿ ಕೋಚನ್ನೇ ಬಾರಿ. ವೇದಿಕೆ ಪುನಂಚಿನ ಗಣ್ಯರೇ, ಬತ್ತು ಸೇರಿನ ಸಭ್ಯ ಸಭಿಕೆರೆ, ಮಾತೆರೆಗಳ ತುಂಬಾ ಸೊಲ್ಮೆನ ಸಂದವನ್ನುಲ್ಲ. ಏನಿತ ಈ ಕಾರ್ಯಕ್ರಮ ಮಲ್ಪನಲ್ಪ ಎಂಕ್ಲ ಮಸ್ತ್ ಭಂಗ ಬತ್ತ. ಏಪಳ ಒಂಜಿ ಕಾರ್ಯಕ್ರಮ ಮಲ್ಪನಲ್ಪ ಕಾರ್ಯಕ್ರಮ ಎದುರುಡು ಏರು ತೋಜಿ ಬೇರ ಅವು ನಿಜವಾಯಿನ ಅಕಲು ಶ್ರಮ. ಪಿರವುಡು ಕಲಾ ಪೋಷಕರು ಏರು ಉಳ್ಳೇರು ಅಕಲ್ನ ಸಮರ್ಧಾತ್ರ ಕಲೆ ಒಂಜಿ ಕಲಕ್ಕೆ ಕಲಾವಿದರೆ ಗೌರವ ತಿಕ್ಕೊಂಡು. ಅಂಚನೆ ಎಂಕ್ಲ ಈ ಒಂಜಿ ಕಾರ್ಯಕ್ರಮ ಆಪನಲ್ಪ ಎಂಕ್ಲ ತುರುಕು ಪೋಯಿನ ಒಡೆದ್ಕೆಂಡ ನಮ್ಮ ಸೈತಿನಾರನ ಕಾಯ್ತಾರೆ ಮೇರೆ ಸತ್ಯನಾಥೇರ್ನಡಿ ಸತ್ಯನಾಥೇರ್ ಎಂಕ್ಲ ಸುರೂಕು ಬಂಡೇರು ನಿಖಲ್ ದಾಳ ಮಂಡೆ ವೆಚ್ಚ ಅನ್ಕೊಚ್ಚಿ ಯಾನು ನಿಖಲ್ನ ಒಟ್ಟಿಗೆ ಏತನೇಟ ಉಲ್ಲೇನ ಆತನೇಟ ನಿಖಿಲ ಕಾರ್ಯಕ್ರಮ ಎಂಟೆ ಹಾಕುಡು ಅಂಚಿತ್ರ ಸತ್ಯನಾಥೇರಿ ಇದಕ್ಕಾಗ ಎಂಕಲ್ಲ ಎದುರುಲೇ ಬತ್ತದ ಕುಳಂದೇರು ಬನ್ನೇರು ಭಾರಿ ಸಂತೋಷ. ಅವನು ನನೊಂದು ಎಂಕಲ್ಲ ಕಾರ್ಯಕ್ರಮದ ಮುಖ್ಯ ಅತಿಥಿ ಆಗಿದ್ದ ವಿರೋಧ ಪಕ್ಷದ ಮೇಲಾಚನೆ ವಿರುದ್ಧಾಗ್ತೇವೆ ಮೇರ್ಲ ಎಂಕಲ್ಲ ಬಂಡೇರು ಎರಡು ನಿಖಲ ಕಾರ್ಯಕ್ರಮ ಬಾರಿ ನಿಖಲಕ್ಕೆ ಸಹಕಾರ ಬರ್ಪೇದೆ. ಓ ರಕ್ಷಣೆ ಕಮ್ಮಿ ಒಂದಿಲ್ಲ. ಅಚ್ಚಿತ್ರ ಈ ಜನ ಎಣಿಕಾಡದ ನಮ್ಮ ಎದುರಿಗೆ ಬರ್ತದೆ ಕುಳ್ಳುದ್ರು ಬನ್ನೇರೆ ಭಾರಿ ಸಂತೋಷ ಆಪುಂಡು. ಅಪ್ಪ ಮುಕುಲ್ ರಾಜ್ ಹೇಳ್ತಾರೆ ಮುಕ್ಳೆ ಮರಲ ಬರ್ತದೆ ಮುಲ್ಪ ಪುಳ್ಳಿಯ ಮುಕ್ಳಿಗೆ ಬೇಲೆ ಇಚ್ಚ ಆಂಡಲ ಮುಕ್ಕಳು ಬರ್ತದೆ ಇರ್ತಿರ ಕಾರ್ಯಕ್ರಮ ಎಂಚ ಆಪು ಮುಂದೆ ತೂವಡು ಪನ್ಪುನ ಉದ್ದೇಶೋಡು ಬರ್ತದೆ. ಅಪ್ಪಗ ಏಪಲ ಒಂಜಿ ಈ ಕಾರ್ಯಕ್ರಮ ಮಕ್ಕಳು ಈತ ನಿಷ್ಠೆಡು ಈತ ಸಂತೋಷ ಬರ್ತದೆ ಮುಲ್ಪ ಕುಳ್ಳುದು. ಈ ನಿರೀಕ್ಷೆ ಕಾರ್ಯಕ್ರಮ ಎಡ್ಡೆ ಮಲ್ತದ ಕೊರಡೆ ನಮ್ಮ ಒಂಜಿ ಕರ್ತವ್ಯ, ನಮ್ಮ ಧರ್ಮ. ಏಳು ಮಕ್ಕಳು ಕಲಾ ಪೋಷಕರಿಗೆ ರಡ್ಡು ಜನಕ್ಕಲ ಈ ವೇದಿಕೆ ನಿಕ್ಕಲ ಮಾತಿನ ಎದುರುಟ್ಲ ಶ್ರದ್ಧಾಂಜಲಿ ಸಮರ್ಪಣೆ ಮಾಡ್ತಾರೆ. ಆನಂದ ಬಾಷ್ಪ. ಎಂಜಿನ ನಾ ಪೊಂಜು ಪನ್ನೆ ಕೊರೊಂದಿಲ್ಲ ಅಂತಂದ್ರೆ ಏಪಲ ಕಲೆ ಕಲಾವಿದರು ಎಡ್ಡೆ ನನ್ನ ಕಲಾ ಪೋಷಕರನ್ನ ಅಗತ್ಯ ಉಂಟು ಪನ್ನೊಂದು ಎಂಕ್ ಪಾತ್ರೆ ಅವಕಾಶ ಕೊಡುವ ಪ್ರತಿವರಿಗಳ ಸೊಲ್ಮೇನ್ ಸಂದ ಒಂದೆನ್ನ ಎರಡು ಪಾತ್ರೆ ಮುಗಿತೊಂದಿಲ್ಲ. ಜೈ ಹಿಂದ್. ನನ್ನ ದುಂಬುದ ಕಾರ್ಯಕ್ರಮ ಮಾತ ದೇಣಿಗೆ ಕೊಡು ಮಕ್ಕಳು. ಅವ್ರು ಏಕಡೆ ಮೂರು ಏಕಡೆ ಕೊಡ್ನ ಒಂದು ಮಾರಾಯ. ಬೇಗ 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 ಮಾರಾಯ. ಬೇಗ ಮುಗೀತು. ಓ ಓ ಕೋಚ ಓ ಕೋಚ ಮುಂದೆ ಪೂರ ಓದುಂಡ ಮಾರಾಯ ಎಲ್ಲ. ಮೂಜು ವರ್ಷ ತುಂಬ ನಾಟ್ಯ ಶುರು ಮಾಡ್ತೆ ಮಾರೆ ಸುರುಕು ಕೊರ್ಮಕ್ಲೆ ಮರ ಕಡೆತ ನಾಲ್ಕು ಜನ. ಮಗಳ ಸರ್. ದೇವೇಂದ್ರ 500, ವರುಣ 400, ಅಗ್ನಿ 300, ದಾರಿಕಾಸುರ 100, ರಕ್ಕಸ ಬಲ ಒಟ್ಟಿಗೆ 160, ಕೊನೆಗೆ ಖಾಲಿ ಏನಿಲ್ಲ. ನೋಡಿ ಮರ ದೇವಲೋಕ ಕೂತಾರ. ದೇವಲೋಕ ಪೋತಿನತ್ತಿ ಎಂಕ್ಲಾವ್ ದಾದ ಗೊತ್ತಿದೆ ಒಂಜಿ ಆಟದ ಪೋಯ್ ಅಲ್ಪ ಏಸದ ಪುದರ್ ಗೊತ್ತಿದೆ ಏಸದ ಪುದರ್ని ಬರೆ. ಅದಕ್ಕೆ ಖಾಲಿ ಮಲ್ತನ ಜನ ದಾಲ ಗೊತ್ತು ಖಾಲಿ ಏನಿಲ್ಲ. ಏನಿಲ್ಲ. ನಲ್ಲ ನಾಲ್ ಜನ ಪುದರುಂಡು. ಪುತ್ತೂರು ತಿಲಕ್ ಹೆಗಡೆ 500, ಜಯಾನಂದ ಸಂಪಾಜೆ 400, ಸುರೇಶ್ ಹೆಗಡೆ 5000. ಕಡೆಗೆ ಕೊಡಪದವು ದಿನೇಶ ಏನಿಲ್ಲ, 0 0 0. ಈತು ಮಲ್ಲ ಕಾರ್ಯಕ್ರಮ ಮಲ್ಪವೆ, ಈತು ಮಾತ ಕಾರ್ಯಕ್ರಮ ತಿಕ್ಕೊಂಡು ಹತ್ತೆಡ್ದು ಶುರು ಅಂಡ ಬೈಯಾಡು ರಾತ್ರಿ ಬಗೆಲು ಬಣ್ಣದ ಪುರ್ಸೋತಿಚ್ಚಂತೆ ನಾಲೈದು ಕಾರ್ಯಕ್ರಮ ಹೋದು 25-30 ಸಾವಿರ ದಿನಕ್ಕೂ ಬೆನ್ಪು ನಿಂಬ್ಯಾಗ ಒಂದು ಮುಕ್ಕಲು ಕೊರಿಯರ್ ಆಗ್ತದ. ಇನ್ಮೇಲೆ ಏನಿಗೆ ಇನ್ಮೇಲೆ ಅಮ್ಮಗೆ ದೆತ್ತೀಪು ನಿಂಬೆ ಗೊತ್ತಣ್ಣ ಮೆನಕ್ಕೆ ಇಂಚ ಪಗ್ಗ ಇಂಚ ಹೋಯ್ತ ನಿಕ ಅಗತ್ಯ ಉಂಟಾ? ನಿನ್ನ ಏತುನ್ನ ಆತ್ಮ ಏರೇನ ಬುಧರ ಹಾಕಣ ಮತ ಕೊಡಪದವ್ನು. ಎಡ್ಡೆಣ್ಣ ಹಾಕಣ ಬಾತೆಲ್ಲ ಬಲ್ಲಿ. ಎಡ್ಡೆ ಮಾಡಿ ಮಾಡಿ ಮಾಡಿಪ ಅಪ್ಪ ಅಂತಾರನೆ. ಇತ್ತೆ ಈ ವೇದಿಕೆ ನಾಟ್ಯ ಸ್ಪರ್ಧೆ ನಡಪರಂಡು ಎಂಗ ಈ ವೇದಿಕೆಯನ್ನು ನಾಟ್ಯ ಸ್ಪರ್ಧೆಗೆ ಗುರುತು ಕೊರೊಂದುಲ್ಲ. ವಿಶೇಷವಾದ ಒಂದು ವಿಜ್ಞಾಪನೆ ದಾತಂದ ಕಾರ್ಯಕ್ರಮದ ಸಂಘಟಕರನ್ನ ತೀರ್ಮಾನನೆ ಅಂತಿಮವಾದ ಇಪ್ಪುಂಡು. ನಿಖಲ ಮಾತೆರನ್ನ ಸಹಕಾರ ಕೊಡುದು ಮನೊಂದು ಈ ವೇದಿಕೆಯನ್ನು ನಾಟ್ಯ ಸ್ಪರ್ಧೆಗೆ ಗುರುತು ಕೊರೊಂದು. ಸೊಳ್ಳಿಲು ಪುನಃ ಉರ್ಲಗಳ್ಟುದ ಗಣಪತಿಗೆ ಮರಡಿಲ ಸಿರಿಗೋಗಿ ತುಂಬಿನವೆ ದೇವರಿಗೆ ತಾವೇ ಉದಿವಿರೋಧಿ ಶೃಂಗೇರಿ ಶಾರದಿಗ ಈ ಮಗ ಜನಮಾನಿಲಿಗೆ ಇರಗುಂದು ಬಾಮಿನವಿಗೆ ಸಿರಿಗೆಜ್ಜೆ ದುನಿಪೋ ಸಿರಿಗೆಜ್ಜೆ ದುನಿಪೋ. ನಿಕ್ಕಿಂದು ವೇಂಡತ್ತ ಮಾರೆ ಮಾರ್ಗದ ಬಿಡಿಯೋಣ ಬಳ ಏಳು ನೂಕು ದೊಡ್ಡ ಪಕ್ಕಡೆ ಮನೆಯಲ್ಲಿ ಬಳ. ಸತ್ಯನಾಥರು ಬಾಲೆಗೆ ಸಾವು ಪಾಡ್ದು ಅಭಿನಂದನೆ ಮಲ್ಪಡ್ಕೊಂಡು ವಿರೂಪಾಕ್ಷರು ಗೆಲ್ತಿನ ಬಣ್ಣಗೆ ಮಾಲೆ ಪಾಡ್ದು ಸನ್ಮಾನ ಮಲ್ಪಡ್ಕೊಂಡು ಕೇನೋದಿಲ್ಲ. ಪಾಡ್ಲೆ ಸುರುಡು ಆಯಗ ಮಾನಾದಿಗೆ ಆಯಗ ಸ್ವಾಗತ ಬೊಕ ಇಂಚನ ಯಾಕೆ ದಾನ ಮಲ್ತ್ರಡೆ ಹೋಪಿದಾನೆ ಬಾಡಗೆ ಮಂಜನ ಬಿಡುದಾಗ ಉಪಾಧ್ಯಕ್ಷರು ಮಾಲೆ ಪಾಡುದಿಲ್ಲ ಅದಕ್ಕೆ ಸ್ಮರಣಿಕೆ ಕೊರದು ಗೌರವಿಸೋಡು ಬಂದು ಕೇನೋದಿಲ್ಲ ಉಪಾಧ್ಯಕ್ಷರ ಬಲಿ ಬಿದ್ದಾಡ್ನ. ಏ ಎಂಗ ಮಗನ ಮೋನೆ ತೋಚಿಯ ಹೌದಾಯ್ತೆ ಜ್ಞಾನ ಶಕ್ತಿ ಆಯ್ತು. ಗೆಲ್ತಿನ ಬಣ್ಣ ಒಟ್ಟು ಕುಂತ್ರೆ ಒಂಜಿ ಸೆಲ್ಫಿ ತುಕ ಸೆಲ್ಫಿ ಬಾಯಿ ನೀರಾಗಿದೆ. ಸನ್ಮಾನಕ್ಕೆ ತನ್ನ ಪೊನ್ನರ್ಜರೆಡ್ಡಿ ಪಾತೆರ. ಅಯ್ಯ, ಇಂಕ ಮಸ್ತ್ ಸಂತೋಷ ಆವನ್ನಡಿ ಮಾತ್ರೆಗಳ ಯಾನು ವಂದನಾರ್ಪಣೆ ಮಲ್ತೊಂದುಲ್ಲೆ ಅರಸು ಮಗಳ ಯಾನಂದ ನಡಲ ಈ ಪೊರ್ತುಡು ಈ ವೇದಿಕೆಡು ಯಾನೊತ್ತಿ ಕಲಾವಿದೆ ಆದಿಲ್ಲೆ. ಕಲಾವಿದನ ಅಂತರಂಗಡು ಕಲಾಮಾತೆ ತಪಸ್ವಿನಿ ಆದಕ್ಕೊಳಗೆ ಬಹಿರಂಗಡು ತೇಜಸ್ವಿನಿ ಆದಕ್ಕೊಳಗೆ ಅಂಚಿನ ಕಲಾಮಾತೆ ಎನ್ನ ಹೃದಯ ಮಂಟಪನು ಅಲಂಕಾರ ಮಲ್ದಲ ಸ್ವಾಮಿ. ವೇದಿಕೆಡು ಅಭಿನಯ ಮಲ್ಪನ ಓರಿ ಕಲಾವಿದೆ ಅತನಂಡ ಕಲಾವಿದೆ ಎನ್ನ ಪ್ರತಿಭೆ ತೂದು ಅಭಿಮಾನಿಗಳ ಕಾಯ್ತದೆ ಬರ್ತದೆ. ಏತು ಸನ್ಮಾನ ಕೊರುವಿರು, ಏತು ಬಹುಮಾನ ಕೊರುವಿರು ಇಂಚ ಆಶೆ ಪಾಡಂಡ ಆ ಕಲಾವಿದನ ಅಪರಾಧನೆ ಸರಿಗತಿ ಅಭಿಮಾನಿಗಳೇ ಕೈತಡೆ ಬರ್ತದೆ. ಪ್ರತಿಭೆಯನ್ನು ತೂದು ಬೆರಿ ತಟ್ಟದ ಶುಭಾಶಯವಾದ ಕೊರದು ರಡ್ಡು ನುಡಿಮುತ್ತು ಪಂಡೆರ್ನಾಂಡ ಅವೆದು ಮಲ್ಲ ಸನ್ಮಾನ ಬಹುಮಾನ ಬೇತ ಕಲಾವಿದಗ ಬುರ್ಚಿಗೆ ಸ್ವಾಮಿ. ಎಲ್ಯ ಬಾಯಿಡು ಮಲ್ಲ ಪಾತೆರ ಏಪಲ ಕಲಾವಿದರಿಗೆ ಒಂಜಿ ವೇದಿಕೆ ಕುಲ್ಲದ ಆಪನ ಸನ್ಮಾನ ಮಲ್ಲ ಸನ್ಮಾನತ್ತೆ ಅಕ್ಕನ ಪ್ರತಿಮೆ ತೋದು ಜನಕ್ಕಳು ಬಟ್ಟನಂಚಿನ ಕೈ ಚಪ್ಪಾಲೇನೆ ಮಲ್ಲ ಸನ್ಮಾನ ಅಂದ್ಕೊಂಡು ಬಂದು ಬಾರಿ ಸಂತೋಷ ವಿಷಯ. ಅವ್ರು ನಮಸ್ಕಾರ. ನಮಸ್ತೆ ನಮಸ್ತೆ. ಪ್ರೀತಿಪ್ಪಡು ಅಂದೆ ಓಜಾ ನನ್ನ ಓಲಾಂಡ ತಿಕ್ಕಿನ ಎಂಕ್ ಗುರ್ತ ತಿಕ್ಕಿನ ಬಾರಿ ಕಮ್ಮಿ. ಕಾಸಾಯಿಲಕ್ಕ ಗುರ್ತ ಮರಪುನೆ. ಅಕ್ಕದ ಈ ಏನట్లు ಬಾತೆನೋ ಬರ್ಪೆ ತುರ್ತು ತುರ್ತು ಅವತ್ತು ಅಮಸರ ಉಂಡಿಯ. ಮಗಲಿನ ಗೆಲ್ಪನಗ 30 ಲಕ್ಷ ನಿಘಂಟ ಆತನೆ. ಅದಕ್ಕೆ 10 ಲಕ್ಷ ಕೊಡ್ತಾರೆ ನಮ್ಗೆ. 20 ಲಕ್ಷ ಎಲ್ಲೇ ಬರೋಡು, ಎಲ್ಲ ಬರೋಡು, ಏಪ ಬರೋದು ಎಲ್ಲ ಇತ್ತಾರತ್ತ ಇತ್ತ ಆತು ದುಡ್ಡು ಮಗಳು ಕೊನೆಯಲ್ಲ ಬಿಡ್ತಿದ್ದೀರಿ ಐತೆ. ಈ ಟೈಮ್ ಒಂಚ ಕೊಡ್ಪಾರ ಇಟ್ಲಿ ಇಂಚ ಕೊಡು ಐತ ನಮ್ಮ ಆಲೋಚನೆ ಅಂತ ಓಡ್ಕುಂಡಿಗ. ಕುಳ್ಳು ದುಡ್ಡು ಗೆಲ್ಪಿಯರೆ. ದುಡ್ಡು ಹಂಗೆ 20 ಲಕ್ಷ. ಏನು ಈರ್ ಬನ್ನಿ ಕೊಡ್ತೇನೆ. ಓಲು ಇಲ್ಲ. ಯಾರು? ಅಂದು. ನಿನ್ನ ಅಂದು ಬಾಯಿ ಕೊಡ್ತೀನಿ. ಬಾಯಿ ಕೊಡ್ತಿದ್ದೀನಿ ಬಾಯಿ. ಬಾಯಿ ಮಂಡ ಬೊರ್ಬುಳ್ಳ ಬಿಡಿದಿ ಬಾಯಿ ಎತ್ತಿ ಈ ನಂದು ಈ ಹೊಟ್ಟೆ ಮೂಕದಲ್ಲಿ. ಯಾರು ಮಾಡ್ತೇನೆ? ಅಂದು. ಸತ್ಯ? ಸತ್ಯದೇ. ನಿಕ್ಕೆ ಜನ ಬತ್ತಲ್ಲ. ಇತ್ತೆ ಗೆಲ್ತೀನಿ ಇರ್ನ ಮಗಳೈತೆ. ಆರಿಗೆ ಅಮ್ಮೇಲ್ ಬಗರ್ದಿದ್ದೆ. ಐಕೆ ಉದಕ್ಕೆ ಸಂಬಂಧ ಉಂಟಾ? ಉಂಡತ್ತೆ. ಅವಂಚ ಈರ್ನ ಮಗಳಿಗೆ ಗೆಲ್ಪದನತ್ತೆ 30 ಲಕ್ಷ ನಿಗಂಟ ಅದು ಜನ ಎಂಚ ಬಗರ್ ನಾವು. ಯಾರು ಕೊಡ್ಪೆ ಅಂತೇನ? ಬಕ 30 ಲಕ್ಷ. 10 ಲಕ್ಷ ಕೊಡ್ತಾರತ್ತೆ. ಯಾರು? ಅಂದೆ. ಕೊರಡತ್ತಿತ್ತು. ಅಂದೆ. ಯಾರು? ಅವ ಹೋಗುದಕ್ಕೆ ಮಲ್ಲೆ ಯಾಕೆ ಮಾಡ್ತೇವೆ ಅವ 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 ಯಾರು ತಾವೆ? ಯಾರು ಆಗ್ತಾನೆ? ಎಲ್ಲರೂ ದಾನ ತೆಗೆದೆ, ಎಲ್ಲರೂ ದಾನ ತೆಗೆದೆ. ಕೋಸು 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 ಪತ್ತಿನ ಸನಿಲ್ ಬಿಡ್ಬಾವೆ ದಾನ ತೆಗೆದೆ ಪಾತ್ರಕ್ಕೆ ಮಾತಾಡು ಎಲ್ಲ ಒಂಜಿ ಮಾನೆ ಮಾತಾಡ್ತೀನಿ. ಮುಖಂಜಿ ತೋಜಾತಿದ್ದಾರೆ. ತಾಜವೆ. ಆಯಾಕ್ ತೋಜಾರಿ. ಮುನ್ಸೋದು ಸರಿಗ್ಲೆ ಇರೋಳ ದತ್ತ ಮಿಟ್ಲಾಕ ದಪ್ಪ ಜೋಡು ಬೇಕಾದ ತೊಂದರೆ ಇಂಥ ಮಟ್ಟಕ್ಕೆ ಏನು ಅಭ್ಯಾಸ ಆಗ್ತದೆ. ಅವ್ರ ಕಾಸದ ಒಂದು ಏಪ ಬರೋದು ಒಂಜಿ ಪಂತುವರ್ನ 20 ಲಕ್ಷದ ಏಪ ಬರೋದು ಒಂದು. ಭಾಷೆ ಅರ್ಥ ಆಗ್ಬಿಟ್ಟಿದೆ ನಿಕ್ಕು. ಇದಾಯ್ತಾ? ಆ? ಕೊರ್ಪು ಜಿಂಬೆ. ಹಾ? ತೀರಣ ತೆತ್ತಡು. ಎಂಚ? ಕೊರ್ಪು ಜಿಂಬೆ. ನನ್ನ ಅವಮಾತ ಬಚ್ಚಿ. ಬರ್ಚಿ ಇರದೆ ಗದ್ದಾವನದಲ್ಲ ಬರ್ಚಿ ಬೇರೆ ಗೊತ್ತಂತೆ ನಮ್ಮಲ ಮಾತಂಚಿದ್ರೆ ತೂದೆ ಬೈದಿನಕ್ಕೆ ಅವು ಬರ್ಚಿ ಕಾಸು ಏಪ ಕೊಡ್ಪಾರು ಕೇಳಿ ಭಾಷೆ ಅರ್ಥ ಕೊರ್ಪುಜಿ ಮೇರ್ಪುಜಿ ನಾಡ ಬುಡ್ಪುಲ್ನ ಕಜಾವಳ ಕಣ್ಣು ಕುರ್ನ ಕಣ್ಣು ಹೋಗ್ಬಿಡವೆ ದಾದ ತೀರು ತೀರುವ ಯಜಮಾನ್ರೆ ನಮ್ಮ ಪುಂಡಿ ಪಾಡ್ನಗನೆ ಬೊರಿಯುವ ಪನ್ಪುನ ವಿಶ್ವಾಸಡು ಪುಂಡಿ ಪಾಡ್ತಾನೆ ಏಪ ಪುಂಡಿ ಪಾಡ್ದನ ಬೊರಿಯಂದೆ ಬುಡಿಯನ್ನೇ ಬಿಡಯ ನಿಘಂಟು ನಿಘಂಟು ಬೊರಿಬರ ಬೊರಿವನಿ ಇತ್ತರೆ ಬೊರಿಲ ಬೊರಿಲ ಕೋಚ ಕೋಚ ಬೊರಿಲಮ ಕೋಚ ಚೆಂಬು ಕೊಡ ಚೆಂಬು ಕೊಡ ಉಂಡ ಬಂದಿನ ಚೆಂಬು ಉಂಡಾದು ಇಕ್ಕು ಬೊರಿಯರೆ ಅಪ್ಪುಡಿ ಓಡು ಬೊರಿಯರೆ ಬರುತ್ತಾನೆ ಕೆಂಡೆಲ್ ಓಡು ನನ್ನ ಜಾಪುಡೆ ಇತ್ತಿನ ಬೊರಿಪೋಲ ಇತ್ತನ ತೂಕ ಯಾವುದು ತಿಕ್ಕ ಒಂದು ಬರ್ಪೆ ತಿಕ್ಕೊಂದು ಬರ್ತಾನೆ ರಜೆ ಮಾತು ತುಂತುವೆ ಕಾಪುರೆಯ ಕಾಪುರತ್ತೆ ಗಟ್ಟು ಮಾಡಿಡಿ ಕಟ್ಟೆ ಮಾಡ್ಬಾವೆ ಗಟ್ಟು ಮಾಡಂದೆ ನಾನೇ ಇನ್ನು ಹೌದಲ್ಲ ಬರ್ತೀನಿ ಅಣ್ಣ ಈರು ಸೋಚಡ ಬೆದಂಬತ್ತನ್ನ ಬೊಕ್ಕ ಈರ್ನ ಶನಿ ಕಾಕಾಜಿ ಕೊರ್ದಿಲ್ಲ ಎತ್ತುದಿಲ್ಲ ಬುಗೆಲ್ಲ ಅರ ಕುಲ್ಲಿ ಜನ ಏ ಆತ್ಮದ ಜನಾನ ಗೊತ್ತ ಯಾವ ಗೊತ್ತಿದೆ ಇನ್ನಿಡಿದು ಬುಕ್ಕ ಎಂಕುಲ್ಲ ಕಾಸು ಸಂದಾಯ್ತಾನೆ ಮುಟ್ಟ ಈರೆನ್ ಒಂಜಿ ಒಟ್ಟು ನಿದ್ರೆ ದಿವೆರೆ ಯಾನ್ ಕೂಡ ನೀರು ಬರೇತಿ ಒಳ್ಳೆ ಕೂಡ ಏನು ಯಾನಿ ಈ ಏನು ನಿಘಂಟು ನಮ ನಿನ್ನ ಪುಗೆತ್ತು ಒಂದಾನು ಕೂಡ ಅವನ ಎಣ್ಣ ಬೆಂದಿರ್ದ ಅಡೆ ಬಲ್ಲಿ ರಡ್ಡು ಚೆಪ್ಪು ಚೆಪ್ಪು ಸೊಪ್ಪು ಮೂಕು ತಟ್ಟೆ ಮಲ್ಲೆ ಅಪ್ಪಳ ತೀರ್ ಮಲ್ಲೆ ಬೆಂದಿರಡಿಗೆ ಬರೋಣ ಪುಗೆ ಮುಂದೆ ಬರೋಣ ಬಂಗಾಳ ಈರ್ನಾಡಿಗೆ ಬೆಂದಿರ್ನ ಕಡಪುಡೆ ಮೂಸುದು ಕಡಪುಡೆ ಬರುವ ದಿನ ಬೆಂದಿರು ಎನ್ನಾಡಿಗೆ ಬರುವ ಮೂಗು ತಟ್ಟೆ ಮಲ್ಲೆ ಅಂತಾರೆ ಎಂಕ್ಲ ಗೊತ್ತು ಜಾಗೃತಿ ಮಾಡ್ತಾನೋ ಜಾಗೃತಿ ಮಾಡ್ತಾನೋ ಸತ್ಯನಾಥೆ ವಾನಾಚರಣ ತುಕ ಎಲ್ಲ ಸಾಯಿನಾಚರಣ ಒಟ್ಟು ಕುಳ್ಳು ಬೋನಸ್ ಮಾಡ್ತು ಕಾರ್ಯಕ್ರಮ ಮಾತ ಅಟ್ಟಿದ್ದಿಲ್ಲ ಕೆಂಪುದೇನು ಮಾತ ಬೇತಿದ್ದಿಲ್ಲ ಬೆಂಕುದೇನು ಮಾತ ಬೇತಿದ್ದಿಲ್ಲಮ್ಮ ಬುಕ್ಕ ಬೇಲಿ ಮಾತ ದೈ ಮಾತ ಬರಿಟಿದ್ದಿಲ್ಲಮ್ಮ ಅಲ್ಲಿ ಬುಕ್ಕ ಬೇಲೆ ಅನ್ಪಮ್ಮ ಇದಕ್ಕೆ ಪಚ್ಚದ ಒಂಜಿ ಸಾಲ ತಪ್ಪಾದಿಲ್ಲಮ್ಮ ಕೇಂದಿರ್ಲು ಕೊಡ್ತು ನಿಕ್ಕಿ ತಿಕ್ಕಿದು ದಪ್ಪೆ ಸೊಲ್ಲ ಕೇಂದಿರ್ನ ಪಾತೊಂಬಲ್ಲ ಅವ ಮಾತಾಯಿ ಬುಕ್ಕ ಅಟ್ಟಿದ್ದು ಬರಿಟಿಜೆ ತೊಂಡು ಬೇಗ ಇಲ್ಲಡಿ ಪೋ ನಿತ್ಯ ಮಾತ ರಾತ್ರಿ ನೀನು ಪೋಂಡ ಪತ್ತು ಉಲ್ಯಕಾನೆ ಪೋ ಬಾ ಬುಕ್ಕ ಏತ್ ಪಣ್ಣೆ ಏಳ್ನೂರ ಸಂಬಳ ಏಳ್ನೂರು ഇരുന്നೂರು ಹೆಚ್ಚ ಏರಲ್ಲ ಒರ್ಮಾನುದು ನಿಕ್ ಒಂಜಿ ಸಾವಿರ ಬರ್ಪಿ ಆಯ್ತಾರತ್ತು ಮಿತ್ತ ಆಯ್ತಾರ ತಿಕ್ಕಿ ಅಂಡ ಕೊಡ್ಪೆ ಇದ್ದಿನ ಒಂದು ವಾರ ಕರೆದು ಬರ ತೂಕದ ಆಯ್ತಾ ಪಾತ್ರೆ ಬಾ ಜಾಗ್ಬಿಟ್ಟೆ ಬರ್ಪೆ ಅವ ಎಂಚ ನಿನ್ನ ಮಾತ ದೆಪ್ಪು ಓವೆನ್ ಮಾತ ಬಿಚ್ಚಿದ ಬರಿಕ ದಿಯೋದು ಓ ಆಳಿದ ಮಾಲಿನ ತಪ್ಪ ದಿಯೋದು ಐದು ದುಃಖ ಮಾತ ಅಡಿತಿದ್ದು ಬಾತ ಮಲ್ಪ ಸ್ವಚ್ಛ ಮಲ್ಪೋದು ಅವೇನ್ ದುಃಖ ರಡ್ಡು ವಾರ ಯಾರು ನಿನ್ನ ಒಂದು ಸಾವಿರ ಕಾಪಡತ ಕೋಚ ಯಾನಿ ನೀ ನಿತ್ತ ಬೇಲೆಗೆ ಬೈದೆ ನಾನು ಗೊತ್ತಾಡತ್ತ ಎಂಕಿ ನೀ ದಿಕ್ಕೋಡು ಗೊತ್ತುಂಡ ಮಾರೆ ಎಂಗ ಚೂರು ಮರ್ಯಾದೆ ಉಂಡು ಮಾರೆ ನಾಜಂತಿದ್ರು ಮರ್ಯಾದೆ ಪೂಜಿ ನಾಗಂತಿದ್ರು ಮರ್ಯಾದೆ ಪರಲಿ ಎನ್ನ ಕೊರ್ಪು ನಿನ್ನ ಕೊರು ಮಾರೆ ಕೊಡ್ಪೇನೆ ಕೆಲ್ಲಂಜಿ ಕೊಡ್ಪೇನೆ ಎಂಚಿನ ಮರೆ ಏ ಇಂಬೇನಂಜಿ ಬರ್ತದೆ ನೀತು ಬಲ್ಲ ಕಾರ್ಯಕ್ರಮ ಮಂತ ಮರೆ ದೊರೆಯರೆ ನಿಕ್ಕೊಂಜಿ ಗತಿದ್ದೆ ನಂಗೆ ಒಂದು ಅವಕಾಶ ಕೊರ್ನೆ ನಿಕ್ಕು ಗತಿ ಇದ್ದದ ನತ್ತಿ ಯಾನ್ ಬೆಂದನೆಗೆ ಅಂತ ನಾನು ಅವಕಾಶ ಕೊರ್ನೆ ಮನಿಕ್ಕಿ ನಿನ್ನ ಅವಕಾಶ ಓ ಪುಣ್ಯಾತ್ಮ ನಿನ್ನ ಅವಕಾಶ ಕೊಡ್ದಿದ್ದು ಕೊಡ್ದಿದ್ದು ಇತ್ತೆ ಮೂಜಿ ಕಾರ್ಯಕ್ರಮ ಮುಗಿತದ್ದು ನಾಲ್ನೇ ಕಾರ್ಯಕ್ರಮ ಬೈದಿನಿ ಅಂತ ಗೊತ್ತಾ? ನಾನು ಅತ್ತೆ ನನ್ನ ರಡ್ಡು ಉಂಡು ಇದು ಮೂಜಿ ಕಾರ್ಯಕ್ರಮ ಅವತಿ ಎಂಕ ಅವಳಿ ಅಲ್ಪಗೊಂಡು ಸಾವಿರ ರೂಪಾಯಿ ಎಂಕ ಈಗ ನಿಂತ ಕೈಗೆ ಬರ್ತದೆ ಬಾಯಿಗೆ ಅಂದ್ರೆ ಕಾವು ಅಂಚ ಮಾತಾಡ್ತಿದ್ದಲ್ಲ ಆಪತಿ ಮಾರ್ರೆ ಈ ಆರೋಗ್ಯ ಹೌದು ಮೂಜಿ ಕಾರ್ಯಕ್ರಮದ ನೆಟ್ ಉಂಡತ್ತ ಅವ ಮೂಜಿ ಎಲ್ಲಿ ಪಾಡು ಈ ನನ್ನ ಅಡ್ಡೆಯನ್ನು ಮುಗಿತಿದ್ದಿಲ್ಲ ಪಂಡೆ ಅಯ್ಯೋ ಅಣ್ಣ ನಿನ್ನ ಲೆಕ್ಕ ಗತಿಗೆ ತತ್ತಮ್ಮ ನನ್ನ ರಡ್ಡಿ ಕಾರ್ಯಕ್ರಮ ಉಂಟು ಅವೇತಿ ನಿಕ್ ಪೋತುಳಿ ಈ ಕೂಡ ರಡ್ಡು ಕಾರ್ಯಕ್ರಮ ನನ್ನ ನಾಯಕ ತುಕ ನಿನ್ನ ರಡ್ಡು ಕಾರ್ಯಕ್ರಮಕ್ಕೆ ಏನು ಪೋಪೆ ಎಂಚ ಪೋಪ ತೂಕ ಕನ್ನಡಕ ಟೊಪ್ಪಿ ಟೊಪ್ಪಿ ನಿನ್ನ ಟೊಪ್ಪಿ ಮಗ ದೆಪ್ಪು ದೆಪ್ಪು ಅಂಗಿ ದೆಪ್ಪು ಅಂಗಿ ದೆಪ್ಪು ಇಲ್ಲ ಮುತ್ತ ಮುಟ್ಪನೆ ಅಲ್ಪ ನನ್ನ ಕಾರು ಅಂಗಿಲ ನಿಕ್ ಮಾನವ ಕೆರೆ ಬಾರೆ ಜನ ಮತ್ತೊಂದು ಬೋಡಿ ಆದಿ ಮಾಡ ದೆಪ್ಪು ದೆಪ್ಪು ಅಂಗಿ ದೆಪ್ಪು ಹೌದೇ ದೆಪ್ಪ ಅಂಗಿ ದೆಪ್ಪು ಅವು ಕುತ್ತುಂಡ ತಾನೆ ಗುತ್ತನ ದಾನೆ ಗುತ್ತು ತೋಜವಡ ಹಾ ದೆಪ್ಪ ಬಗ ಬೀಸತ್ತಿರು ಗುತ್ತುನ ದಾನೆ ಬೀಸತ್ತಿಗೆ ದಾಲ ನಿಕ್ಕದಾಯ್ತಲ್ಲ ಯಾನುಂಡತ್ತ ನಿರೂಪಣೆ ಮಲ್ಪನೆ ಯಾನ್ದಲ ಮಿತ್ತು ವೇದಿಕೆದ ಮಿತ್ತು ಉಂಟು ಬರೀಟಿ ಏರಿದ ತೋಜಂತೆ ಪನುಲಿ ಆತ ಅಂಗಿ ಬೋಡ್ವಿಚ್ಚಮ್ಮ ಇಲ್ಲ, ಅಂಗಿ ಮಾತ್ರ ದೆಪ್ಪ ನತ್ತು ಇಲ್ಲ ದೆಪ್ಪು ಅತ್ತದೆ ದೆಪ್ಪ ನಮಗೆ ಮುಂಜಾಗ್ರತೆ ಬೈದ ಹಾ, ದೆಪ್ಪು. ಯಬ್ಬೋ, ಅಲ್ಲಿ ಶಾಲೆ ಜೋಕುಲ ಲಂಗ ಬಡ ಅವು ಹತ್ತು ಮರೆ ಅವು ಕುಲ್ಲೇರೆ ಬಣ್ಣ ಸರ್ ದೆತ್ತೇವೆ ಅವು ನಡೆ ಮತ್ತೆ ಬರ್ತೀರ ಅಂದ ಬೈಲು ಬೈಲು ಲಂಗ ದೆಪ್ಪು ಲಂಗ ಗೋಡಪ್ಪು ಹೊಚ್ಚ ದೆಪ್ಪು ಮೇ ಎಡ್ಡೇರ್ ಬಂಡ ಎಕಡೆ ದುಕ್ಕಲ ಇಂಚನೆ ನಿನ್ನ ಎಗ್ಡೆಡ ಬಂಡ ಇಂಕೋ ದೆಪ್ಪು ದೆಪ್ಪು ಎಗಡೇಡ ಬಣ್ಣ ದೆಪ್ಪು ನಿಮ್ಮ ದೆಪ್ಪು ಸರಿ ಕಟ್ಟದರೆ ಸಂಕಟ ದೆಪ್ಪು ದೆಪ್ಪು ಐನ ಐನ ದೆಪ್ಪು ಏ ದೆಪ್ಪು ಕಟ್ಟು ಕೈ ದೆಪ್ಪು ದೆಪ್ಪ ದೆಪ್ಪು ಇಂಚ ಗೆರೆ ಬಾರ್ದು ಕೂತ್ಕೊಳ್ಳಿ ನಾನು కొంచెం ಚಿಪ್ಪಿಂದ ದೆಪ್ಪು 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 ಏನು ಕೊಡು ದೆಪ್ಪು ದೆಪ್ಪು ಹಾ ದೆಪ್ಪು ಇಚ್ಚಿ ಇಚ್ಚಿ ಅವತ್ತು ಮುಂದೆ ಹಾಕ್ಬೇಕ ಕಟ್ಟೆ ಇನ್ನೊಂದು ಅವತಾರ ಇರುತ್ತಲೆ ಕಟ್ಟೊಂಪೋ ಸೀತ ಬರೀ ಕಣ್ಣಗರ ಕಾಂಚನ ನಿನ್ನ ಮಗ ನಿನ್ನ ಎಂಜಿನ ಮಲ್ಪದ ಇಂಕೆ ಗೊತ್ತಿರಿ ಓ ಓ ಜನ ಸಮ ಇತ್ತು ನನ್ನ ನಿಕ್ಕಲಿ ನಾಯ್ಡು ಗಡ ಹಾಕೋರು ಗೊತ್ತು ನಿಂಗೆ ಕಟ್ಟೋನು ಸರಿ ಕಟ್ಟೋನು ಕಟ್ಟೆ ಏ, ಬಲ್ಲು ಮಾತ್ರ ಕೋಪ ಉಂಟಿಲ್ಲ ಮುಡಿತ ಬಲ್ಲು ಗೊತ್ತಿಲ್ಲ ಮಣಿಪಂಡಿ ಮಣಿಪವ ఆయన ಪತ್ತೊಂದು ಮಾಡಿ ಕೂಡ ಬಾಲ್ಪಾಡ್ ಮಾಡೋದು ಜನ ದೀಲ ಎನ್ನ ಮಂದಿ ದೇವರಾಜ್ ಹತ್ತು ಕಾಲ ಎನ್ನ ಕಾರು ಓ ಸೀಟ ಬಲ್ಲಿಯ ಏರೋ ಏರೋ ಬರಿದು ಹೋಗಿ ಇನ್ನ ಉಂಡದವರು ದಿಕ್ಕು ದಿಸಿನೇ ತಾತೆ ಓಡಿ ಮೂರು ಇನ್ನಾಗಿರು. ಓ ಓ ಅರ್ಥ ಆಗ್ತದೆ ಅರ್ಥ ಆಗ್ತದೆ ಬಂದ್, ಹಾ? ಏಯ್ ನಮ್ಮ ಏಯ್ ಏಯ್ ಸುಂಡ್ರಲಿಂಗ ಏ ಸುಂಡ್ರಲಿಂಗ ಇಂದ, ಈ ನಾಲ್ಕು ಅಮ್ಮದವಳಾಯ್ದಮ್ಮ ಬಿದಾಡ್ದ ನಿನ್ನ ದಾಲ ತಿಂದು ಗೊತ್ತುಂಟು ಬಲ ಇದೆ ಏಯ್! ಬತ್ತಿ ಓಯ್ ಹಾ? ಶಬ್ದ ಮಾತ್ರ ಅಂದ ಮಾರ್ರೆ ಶಬ್ದ ಮಾತ್ರ ಕ್ಲೋಜ್ ನಿದ್ದೆ ಸತ್ಯ.